ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ಟುಲ್ಲಾಗ್. ಇನಿ ಎಂಕಲು ಗಣಪತಿ ವಿಸರ್ಜನೆ ಮೆರವಣಿಗೆಗೆ ಬೋದ ಪಂಡ ನಮ್ಮ ಹಿರಡ್ಕದ ಗಣಪತಿ ಅವು ನಮ್ಮನ ಬಜೆ ಡ್ಯಾಮ್ ಉನ್ಮಲ್ಪರು ವಿಸರ್ಜನೆ ಅನ್ಪದ ಗಣಪತಿನ ಅಂಚ ಆ ಮೆರವಣಿಗೆ ತೂರೆ ಬೋದ ಇತ್ತೆ ನಮ್ಮ ಉಳ್ಳ ಇದೆ ಗಾನಿಮೇಟನ ಬೋದ ಮೆರವಣಿಗೆ ಸ್ಟಾರ್ಟ್ ಆದ ಪೋಂದುಲ್ಲೇರು ನಮ್ಮ ಇತ್ತೆ ಪೋಯಿ ಅಲ್ಪ ಪೋದು ಮೆರವಣಿಗೆ ಈನ ಪೂರ ಗಮ್ಮಟು ತೂಕ ಬಾಕಿ ಏರಾಣ ಸಿಕ್ಕಿಯರ್ ತೂಕ ಅಂಚ ಇತ್ತೆ ಪೋಯಿ ನಮ್ಮ ನೆಕ್ಸ್ಟ್ ಅಲ್ಲಿ ಮೆರವಣಿಗೆ ಸಿಕ್ಕು ನಮ್ಮ ಇತ್ತೆ ಪೋಂದುಲ್ಲ ಎನ್ನೊಟ್ಟಿ ಸರನಿಲ್ಲ ಫ್ರೆಂಡ್ ತೋಲಿನಲ್ಲಿ ಕೊಡೆ ಎಲ್ಲ ಸಮಜ್ಜಿ ಬಾಕ ಬರ್ಸ ಈ ಬರ್ಸಡ್ ಕೊಡೆ ಬಸ್ ಒಂದು ಪೋಂದುಲ್ಲ ಮೆರವಣಿಗೆಗೆ ತೂಕ ಬರ್ಸ ಮುಗಿಂಡ ಬಾರಿ ಲಾಕಿತ್ತು ಇಜಿಂಡ ಕೊಡೆ ಬಸ್ ಒಂದು ಮೊಬೈಲ್ ಬಸ್ ಒಂದು ಬಾರಿ ಭಂಗ ಹಾಕೊಂಡು ಅದೇ ಸರನ ಇತ್ತೆ ಪೋಯಿ ಬರ್ಸೆಲ್ಲ ಉಂಡು ಚೂರು ಕಮ್ಮಿ ಆಡು ತೂಕ ಇತ್ತೆ ಮೆರವಣಿಗೆ ಇರ್ಬೋದು ವಿಡಿಯೋ ಮಟ್ಟಿಗೆ ಇಪ್ಪರೆ ತೂಕ ತೋಲ್ ನಮ್ಮ ಇತ್ತೆ ಭತ್ತ ಗಣಪತಿನ